दादा बड़ू ಒಂದು ಪ್ಲೇಟ್ ಬಿರಿಯಾನಿ हाँ नहीं दादा बड़ा ಬರ್ಜರ್ ಯಾ ಏಯ್ ಡಾಲ दादा ದಾದಾ ಎಂದು ಓ ಉಂದುವಾ ಇತ್ತೆದ ಬೊಲ್ಲುಲಿದ ರೇಟ್ಗೆ ನಮಗೆ ಬಿರಿಯಾನಿಗೆ ಬೊಲ್ಲುಲಿ ಪಾಡ್ರೆ ಆಪುಜಿ ಐಕೆ ಅಂಚೆ ಅದು ಜನಕ್ಲೆ ಬೇಜಾರಾಯರೆ ಬಲ್ಲಿಂದ ನಮ್ಮ ಬಲ್ಲುಲಿಂದ ಪರಿದು ಪಾಟಿ ಅವು ದಕ್ಕೊರ್ಚಿ ಅಂಚನೆ ಕೊರ್ಲಿ ಅವು ಬ್ಯಾತೆಕ್ಲೆಗ್ಲ ಅವೇ ಪಾಡ್ದು ಕೊರೋಡು ನಿಕ್ಕ ಮರ್ಲೆಯ ಇದು ಬಂಜಲೆ ಪೋಂಡ ದಾದಾವಿಯ ದಾಲಾಪುಜಿ ಕೋಡೆ ಒರೆಗು ಉಂದೂವೆ ఆయన ಬಂಜುದುಲೈ ಪೋದಿತ್ತುಂಡು ಆಯ್ಗ ದಾಲಾತುಜಿ ಆಯೇನೆ ಇನಿ ಕಾಂಡೆ ಕಣತ್ತು ಗೊರ್ನಿ ಅಣ್ಣ ಬಿಲ್ ಯಾತೆ ದಾಲ ಬೋಡ Hey! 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 ವಾರ್ನ 3 ಕಿಲೋಮೀಟರ್ ನೀ ಅಲ್ಲಿ ಎತ್ತೊಂದು ಬರೋದಿಲ್ಲ ವಾರ್ನ ಹಾಕಿ ಏತು ವಾರ್ನ ಹಾಕಿ ದಾನೆ ಉಂತಾಯಿ ಜಾರ ದಾನೆ ದಾದ ವಿಷಯ ಇರ್ನ ಪರ್ಸ್ ಸ್ವಲ್ಪ ಬೂರ್ದಿತ್ತು ಒಂದ ಮುಂದೆ ಈ ರಿಯಲಿ ಗ್ರೇಟ್ ಥ್ಯಾಂಕ್ಸ್ ನನ್ನ ಪೊಪ್ಪ ಪಂತೇರು ಬೇತಕ್ಲ ಬೂರ್ದಿನ ಕಾಶ್ಮೀನಿ ತಿಕ್ಕಂಡ ಪೆಜ್ಜರೆ ಬಲ್ಲಿಂದು ವಾ ಥ್ಯಾಂಕ್ಸ್ ಕಾಸು ಅವ ಉಳಿ ಉಂಡು ಪೊಪ್ಪ ಪಂತೇರತ್ತ ಬೇತಕ್ಲ ಕಾಸು ಪೆಜ್ಜರೆ ಬಲ್ಲಿಂದು ಓಯ್ ಸೊ ಕಾಸು ಅಲ್ಪಣಿದ್ದು ಪರ್ಸ್ ಗಾನ ಇಲ್ಲಿ ಬೇಗ ಪೋಲೆ ಅಲ್ಪಣಿ ಉಪ್ಪಡು ಬರ್ಸ ವರ್ಕ್ ಲಕ್ಕೊಂಡು ಬಾಲೆನದ ₹100 ಎಂಕಾಯೋ ನಿಕ್ಕಾಯೋ ಸೇರಿ ದೇವ್ರ ಏರೇ ಕೊರ್ಪುನಿ ಅವ ಅಕ್ಲಿ అయిన తెగండు అయిన తెగండు ఎంచ అయినదో అయినదో ఎంచ అయినదో సుఖేత ఈ నెలనే కడ పార్టీ అయిన తెగదండి అయినదు ಅಣ್ಣ ಮುಲ್ಪ ನೀ ಕಾಸು ತಿಕ್ಕಂಡೆ ಈರ್ನ ನಾವು ಚಿಂಕ ಚಿಕ್ಕಾತ ಉಂಟು ಮಲ್ಪ ಅವು ಈರ್ನ ಅವು ತಿಕ್ಕಂಡು ₹100 ಎಣ್ಣುಂಡು ₹500 ಉಂಡು ಇಜ್ಜಣ್ಣ ಎನ್ನ ₹100 ದಕ್ಕದು ಹೋಗ್ತೀನಿ ₹500 ಎನ್ನ ಹತ್ತು ಮಸ್ತ್ ಥ್ಯಾಂಕ್ಸ್ ಇಪ್ಪತ್ತು ಮಲ್ಲ ಬಲ ಬಲ ₹100 ಬಾಲಿನ್ಲೆ ತಂದು ಬೈದೆ ಕಂಡ್ರೆ ಕೊಟ್ಟಿ అయినదో ಸೇರಿ ದೇವ್ರ ಏರೇ ಕೊರ್ಪುನಿ ಅವ ಅಕ್ಲಿ ಅತ್ಯ ನೀಕ ಕಲ್ಪೆರೆ ಪೋಯರಾ ಪೂಜಾ ನೀಕ ಈ ಪ್ರಾಯ ಮುಲ್ಪ ಬೇಲೆ ಬೋಡ ಅಡ್ಡ ಬೇ ಕಲ್ಪೆರೆ ಇಂಟ್ರೆಸ್ಟ್ ಇಜ್ಜಿ ಇನ್ನ ಇಂಟ್ರೆಸ್ಟ್ ಸೂದಿಯರೆ ಐಟಿ ಯಾನ್ ಎಂಚ ಕಲ್ತೊಂದಿತ್ತೆ ಗೊತ್ತುಂಡ 100 ಮಾರ್ಕ್ ದೆತ್ತೊಂದಿತ್ತೆ ಈಲ ಉಲ್ಲ ನಿನ್ನಂದು ದೀಪನ ಇಟ್ಟು ಒಂಜಿ ಕೊಡಪಣದಿಂದ ಇಟ್ಟು ನೀರಾಂಡ ದಿಂಜಾದಲ್ಲಿ ಅಣ್ಣ ಈ ಅಡ್ರೆಸ್ ಸ್ವಲ್ಪ ಎಲ್ಲಿ ಬರ್ತದೆ ನೋಡಿ ಹೇಳಿ ಇದು ಯಬ್ಬಾ ಒಂದು ಇಂಗ್ಲೀಷ್ ಎಂಕ್ ಇಂಗ್ಲೀಷ್ ಬರ್ಪುಜಿ ಪಂಡ ಇತ್ತೆ ಮರ್ಯಾದಿ ಪೋಪುಂಡು ದಾದಾಂಡ ಐಡಿಯಾ ಮಲ್ತು ದುಂಬೆನ್ ಮುಲ್ತುರ್ದು ಕಡ್ಪುಡು ಹೊಡಿತ್ತೆ ಇದು ಇಲ್ಲೇ ಎಲ್ಲೋ ನೋಡ್ದಂಗಿದೆ ಈ ಅಡ್ರೆಸ್ ಅಷ್ಟು ಕ್ಲಿಯರ್ ಆಗಿ ಗೊತ್ತಿಲ್ಲ ನನಗೆ ನೀವು ಅವ್ರ ಹತ್ರ ಕೇಳಿ ಓಕೆ ಯವ್ವ ಬಚ್ಚವ್ ಮರ್ಯಾದಿ ಪೋತು ಇತ್ತೆ ಅಡ್ರೆಸ್ ಯಾಚೆ ಇಂದು ನಿನ್ನ ಇಲ್ಲದ ಅಡ್ರೆಸ್ ನಿಂದು ಒಂದು ಜನ್ಮ
ಬರುತ್ತಿನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಇತ್ತು ಅಂಚೆ ಗೊತ್ತಾಯ್ತು ದಾನೆ ದಾಲ ರೆಸ್ಪಾನ್ಸ್ ಇಜ್ಜಿ ಗೊತ್ತಾಂಡ ಮಿನಿ ದಾದಾ ಇಡೆ ಬಲೆ ದಾದಾ ಈರ್ವಲೆ ಇಡಿ ಇಡೆ ಬಲೆ ದಾದಮ್ಮ ಹೀರೆಗೆ ಒಂದು ಸ್ಟ್ಯಾಂಡಿಗೆ ಬರ್ರ ಜನ ಸಾರಿ ಅಣ್ಣ ಸಾರಿ ದೂರ ಬಿಡು ಅವು ಈ ಅಡ್ರೆಸ್ ಬೋರ್ಡ್ ಒಂದು ಮೂಲೆ 2 ಕಿಲೋಮೀಟರ್ ಬಲೆ ಕುಲ್ಲಿ ಪೋಯ್ ಒರ್ಚಿ ಯಾನ್ ಪೋಪೆ ಯಾನ್ ಅಡ್ರೆಸ್ ಕೇಂದ್ರಲ್ಲಿ ಎತ್ತೀನಿ ಹೀರೆಗೆ ಮರಲ ಮಾರ ಯಾನ ಬಾಡಿಗೆ ನೀನು ಎರಡು ರಿಕ್ಷಾ ಕಂಡ್ರೆ ಏರ್ ಪನ್ನಿ ಓಯ್ ಒಲ್ತು ಬರ್ಪನ ಅಂತಂದು A few moments later. ಈ ಜನದ ದಾದ ಎಕ್ಕಡೆ ಪಂಡೆ 2 ಕಿಲೋಮೀಟರ್ పోయి ಬಲೆ ಕುಲ್ಲೆ పోయి ಅತ್ತು ಮುಲ್ಪಾರ್ದು ಬಸ್ ತಿಕ್ಕೊಂಡು ನಾನು ಕೇಂದ್ರಲ್ಲಿ ಎತ್ತೀನಿ ತೀರ್ದಾಯ ಪೀರ ರಿಕ್ಷಾಡ್ ಬರ್ತಾರೆ